ಜಿನಿಕ್ ಎಂಕಲ್ ವ್ಲಾಗ್ ಸ್ಟಾರ್ಟ್ ಮಲ್ತು ಒಂಜಿ ವರ್ಷ ಆಪುಂಡು ಅಂಡ ಸ್ಟಾರ್ಟ್ ಮಲ್ದಿನಿ ಒಂದೇ ಪ್ಲೇಸ್ ಇಡು ಯಾರು ಬರೆದಿನ ಬುಕ್ಕು ಬೊಕ್ಕ ಮುಲ್ತ ಒಂಜಿ ವಾತಾವರಣ ಕೋಲ್ಡು ಫುಲ್ ಸ್ಟಡಿ ಮಲ್ತೊಂದಿತ್ತಿನ ಬೊಕ ಒಂದು ಫುಲ್ ಥಿಂಗ್ಸ್ ಉಂಡು ಅಲ್ಲ ಲಂಚನೆ ಒಂದು ಮೂಜಿ ಮಾಡಿ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಅನದರ್ ವ್ಲಾಗ್ ಮಸ್ಟ್ ಟೈಮ್ ಒಂಜಿ ವ್ಲಾಗ್ ಮಲ್ತೊಂದುಲ್ಲ ಜಾವನೆ ಪುರ ಒಟ್ಟಾತೆರ್ ಇರ್ಗೆರೆ ಪೋಂದುಲ್ಲ ಒಡೆಗಂದು ಗೊತ್ತಜ್ಜಿ ಪೋಂದುಲ್ಲ ಫಸ್ಟ್ ನಮ್ಮ ತಿಂಡಿ ತಿನ್ಕ ತಿಂಡಿ ತಿಂಡದ ಬಕ್ಕ ಅಲ್ಲಿ ಕುಲ್ದು ಪ್ಲಾನ್ ಮಲ್ಪಗ ಒಡೆಗನೊಂದು ತೂಕ ಸಿಕ್ಕಗ. ಹಲೋ ಗಾಯ್ಸ್, ಬಂದಿದ್ದೇವೆ ಇವತ್ತು ತಿರ್ಲಿಕ್ಕೆ. ನಮ್ಮ ಮೈನ್ ಬ್ಲಾಗರ್ ಸಾಗರ್ ಕೋಟ್ಯಾನ್ ಪಲಾವ್ ತಿಂತ ಇದ್ದಾನೆ. ಅಲ್ಲಿದ್ದಾರೆ ದೊಡ್ಡ ಪ್ರತಿಭೆ, 2 ಮಕ್ಕಳ ತಂದೆ. ಒಂದೇ ಈಗ ತಿಂಡಿಗಂತ ಒಂದು ಬ್ರೇಕ್. ಅದೇ ಸಾಗರ್ ಕೋಟೆ ಅಂತ ಹೇಳ್ತೀರಿ. ಹೇಗುಂಟು ಪಲಾವ್? ಅದೇ ಹೊರಡೋದು ಎಲ್ಲಿಗೆ? ಈಗ ಎಲ್ಲಿಗೆ ಪ್ಲಾನ್? ಎಲ್ಲಿಗೆ ಅಂತ ಗೊತ್ತಿಲ್ಲ. ಕಳಸ ಎಲ್ಲ ನಾವು ಸಿಂಗಲ್ ಡ್ರೈವರ್ ಆ ದಿವಸ ಧೈರ್ಯ ಇತ್ತು, ಕ್ಲಚ್ ವೀಕ್ ಇತ್ತು, ಹಿಂದಿಂದ ಕೂತ್ಕೊಂಡವ್ರ ಧೈರ್ಯ ಒಂದ್ 4 ಕಲ್ಲು ಹಿಡ್ಕೊಂಡು ಟೈರಿಗೆ ಕೊಡುಕ್ಕೆ. ನಮ್ಗೆಲ್ಲ ಫುಲ್ ಹಿಂದ್ ಬರ್ತಂತ ಗೊತ್ತಾರೆ ಇಳುವುದು ಕಲ್ಲು ಇಡು. ನಮ್ಗೆಲ್ಲ ಫುಲ್ ಸೀದಾ ಮಿತ್ತು ಬೋಪಿನ್ ಬರ್ಪಿನ್. ಚಾ ಕುಡಿ ಒಂದು ಮೈಸೂರು ಅವರು ವಿಡಿಯೋ ಮಾಡ್ತಿದ್ದಾರೆ, ಅವರಿಗೊಂದು ಧನ್ಯವಾದ. ಡಿ ಬಾಸ್ ಅಭಿಮಾನಿ ಅವರು. ನಮ್ಮ ಸಿಪ್ಪಿದಾರ್ದ ನಮ್ಮ ಪ್ಲೇಸ್ ಫಿಕ್ಸ್ ಆತರು. ನಮ್ಮ ಒಡೆ ಪೋಂದುಲ್ಲ ಪಂಡ ಕವಿ ಕುಪ್ಪಳ್ಳಿ ವೆಂಕಟಪ್ಪ ಪಪ್ಪನವರ ಮನೆಗೆ ಕುವೆಂಪು ನಮ್ಮ ಪಿದಾರ್ನಾಗ ಒಂಜಿ ದಾದ ಪಂಡ ಎಮಿಷನ್ ಇತ್ತಜಿ ಅಂಚದ ಎಮಿಷನ್ ಟೆಸ್ಟ್ ಮಲ್ಪರೆ ಹೆಬ್ರಿ ಬೈದ ನಮ್ಮ ಸಾಗರಣ್ಣೆ ನಿಲ್ಕೊಂದುಲ್ಲೇರಿ ಹೆಬ್ರಿ ಬೈದ ಎಮಿಷನ್ ಟೆಸ್ಟ್ ಮಲ್ಪಗ ಸೈಡ್ ಹೇಳಿಯಾ ಸೈಡ್ ಹೇಳ ಫೋಟೋ ತೆಗೀಕ ಇದು ಓಕೆ ಚೆಕ್ ಮಾಡೋದು ಹೇಳ್ತಾರೆ ಮೈಸೂರವ್ರೆ. ಇರ್ಲಿ ಅಂತ ಆಗುದಿಲ್ಲ ನಿಂಗಲ್ಲ. ಡಿ ಬಾಸ್ ಇದಾ ಗಾಯ್ಸ್ ನಮ್ಮ ಸೋಮೇಶ್ವರ ರೀಚ್ ಆತ ಪ್ರಗತಿರ್ ಬಾಯ್ಸ್. ಸೋಮೇಶ್ವರ ನೀ ಒಂದು ಪ್ಲೇಸ್ಲ ಇನ್ನಿ ದಿನಲ್ಲ ಸ್ಪೆಷಲ್ ಏನಕ್ಕೆ ಪಂಡ ಎಂಕಲ್ ಫಸ್ಟ್ ವ್ಲಾಗ್ ಸ್ಟಾರ್ಟ್ ಮಲ್ದಿನ ಮೂಲೆ 1 ವರ್ಷ ಆಪುಂಡು ಇನಿಕ್ಕ ಎಲ್ಲೆಗ ಗೊತ್ತುಜಿ ಕರೆಕ್ಟ್ 15 or 16 ಗೊತ್ತುಜಿ ಇನಿಕ್ ಎಂಕಲ್ ವ್ಲಾಗ್ ಸ್ಟಾರ್ಟ್ ಮಲ್ತು 1 ವರ್ಷ ಆಪುಂಡು ಅಂಡ ಸ್ಟಾರ್ಟ್ ಮಲ್ದಿನಿ ಒಂದೇ ಪ್ಲೇಸ್ ಇಡು ಸನಿತ್ ಎಂಕಲ್ ಚಿಕ್ಕಮಂಗ್ಳೂರು ಟ್ರಿಪ್ ಪೋಯಿನದಾಗ ಚಿನ್ನ ಮೆಮೊರೀಸ್ ಒಂದು ವ್ಲಾಗ್ ಸ್ಟಾರ್ಟ್ ಮಲ್ತೀನಿ. ಈಗ 1 ವರ್ಷ ಆಪುಂಡು ಭಾರಿ ಖುಷಿ ಆಗೊಂದು ವಿಶೇಷ ದಿನ ಹೇಗಣಿಸ್ತದೆ. ಇರ್ಲಿಲ್ಲ ಅವತ್ತು ಚಿಕ್ಕಮಂಗ್ಳೂರು ಬೊಕ್ಕ ಎಂಕನ್ನ ಟೀಮ್ ಜಾಯ್ನ್ ಆಗಿ ಮೈಸೂರು ಹಿಡಿತೀವಿ ಬೇದಮೂಟ ಇಲ್ಲ ಇದ್ದೆ ನಾವು ಓದೋದ್ರಲ್ಲಿ ಕಲ್ಗೆತ್ತದ್ರಲ್ಲಿ ಅಂಚಾದು 1 year ಚಾಲೆಂಜ್ ಒಳ್ಳೆ ಪ್ರೋಗ್ರೆಸ್ ಉಂಟು. ಸಪೋರ್ಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. 0,200 ಮುಟ್ಟ ಬೈದೇನು ಸಬ್ಸ್ಕ್ರೈಬರ್ಸ್ ವ್ಯೂಸ್ ಅಂಚೆ ಇಂಚೆ ಪುರ ಬರೀ ಖುಷಿ ಆಗೊಂಡು ಪುರಗಲೆಗ್ಲ. ಥ್ಯಾಂಕ್ ಯು ಚೇತನಣ್ಣ. ಇನ್ನಿಕ್ಕೆ ಎಂಕಲ್ ವ್ಲಾಗ್ ಸ್ಟಾರ್ಟ್ ಮಲ್ತದ್ದು 1 ವರ್ಷ ಮುಂದೆ ಪ್ಲೇಸ್ ಸ್ಟಾರ್ಟ್ ಮಲ್ದಿನಿ ಸಾಗರ ಎತ್ತೇರು ಎಂಚ ಸೋಮೇಶ್ವರ ಸಣ್ಣ ಹಿಡಿದು ಸ್ಟಾರ್ಟ್ ಮಾಡ್ತಿದ್ದು 1 ವರ್ಷ ಬೊಕ್ಕ ಕೂಡ ಕೋಇನ್ಸಿಡೆನ್ಸ್ಗೆ ಇಡೆಗೆ ಬೈದ ದೇವೇರ್ನ ಒಂಜಿ ಏನಪ್ಪ ಅಂತಾರೆ ದಯೆ ನಿಗೆಲ್ಲ ಮಿತ್ತು ಇಂಚನೆ 1 ವರ್ಷ ಆಣದು ಇಂಚೆ ಇಂದು ನಾನು 100 ವರ್ಷ ಮುಟ್ಟ ಕಂಟಿನ್ಯೂ ಆಡು ದೇವೇರ್ನ ದಯೆ ಉಂಡು ಇದ್ದಿರ 1 ವರ್ಷ ಬೊಕ್ಕ ಕೂಡ ಇಂಚೆ ಕೋಇನ್ಸಿಡೆನ್ಸ್ಲಿ ಇಡೆಗೆ ಬರಡು ಪಂಡ ಸೋಮೇಶ್ವರನ ದಯೆ ಸಾಗರ್ ಕೋಟೆಯನ್ನು ಉಂಡು ಆ ದಯೆ ನನ್ನಲ್ಲಿ ಇಂಚನೆ ಇಪ್ಪಡು ಬಂದು ದೇವರು ಮತ್ತೆ ನಮ್ಮ ಇಡೆಗೆ ಕುಪ್ಪಳ್ಳಿಗೆ ಪಿದಾಡ್ದ ಸೋಮೇಶ್ವರ ಕೈ ಮುಗಿದು ಪಿದಾಡ್ದ ಊಲ ಅಡ್ಡಿ ಆತಂಕದ ಆಲ ಬರಂದ ಲೆಕ್ಕ ಕಾಪಾಡಿ ಜೈ ಪಾಪಾ. गाइस ನಮ್ಮ इसे आकुंबे घाट एंटर आता ನಮ್ಮ ಡ್ರೈವಿಂಗ್ ಸ್ಕಿಲ್ಸ್ ಇಸೆ ಮೇರ್ನ ಡ್ರೈವಿಂಗ್ ಸ್ಕಿಲ್ ಇಸೆ ಅಂಕಲೆ ಗೊತ್ತಾಪುಂಡು ಎಂಚನೊಂದು ಆಗುಂಬೆ ಘಾಟ್ ಎಂಟರ್ ಆತ ಸೀದಾ ನಾವು
ಸೆಕೆಂಡ್ ರೆಡ್ ಬಾಡ್ಲೆ ರೆಡ್ ಚೂರು ಗೆತ್ತು ಬಾಡ್ಲೆ ಕೂಡ ಗಾಯ್ಸ್ ನಮೈಸೆ ಕುಪ್ಪಳ್ಳಿಗೆ ಬತ್ತ ಕವಿ ಮನೆಗೆ ಬತ್ತ ರೀಚ್ ಆತೆ ತೂವಲಿ ಫುಲ್ಲು ಕ್ರೌಡು ಇತ್ತಿಲ ಕುಲ್ಲೇರು ನಮ್ಮ ಮಲ್ಲ ಪ್ರಾಯದಾರ ಪೋಂದುಲ್ಲೇರು ಎದುರುಡು ತುಕ ಫುಲ್ ವೆದರ್ ಕೋಲ್ಡ್ ಉಂಡು ತುಕ ಅಡೆ ಪೋದು ಪೋಯ್ ಫುಲ್ ಉಲೈ ಪೊಯ್ದು ಚಿಲ್ ಮಾಡ್ತದೆ ಗಮತಲ್ಪಡ ತುಲೆ ಕೊಯಂಬೂರ್ನ ಇಲ್ಲು ಆರು ಮೂಲೆ ಗೊಬ್ಬದು ಪುರ ಬುಲೆದಿನಿ ಗೊಬ್ಬದಿನಿ ಬೂರ್ದಿನಿ ಲಕ್ಕದಿನಿ ಬರೆತೀನಿ ಪುರ ಮೂಲೆಗೆ ಬರ್ದದ್ದೆಲ್ಲ ಅಲ್ಲಿ ಗೊತ್ತಾಯ್ತು ಅವರು ಅವ್ರದ್ದು ಅದೊಂದು ಪ್ಲೇಸ್ ಇರ್ಸ್ಕ ಎಲ್ಲ ಕೂಕೊಂಡು ಅದು ಹಿಂದೆ ಇಲ್ಲೇ ಕೂಕೊಂತಿದ್ರು ಅಂತ ಇಲ್ಲಿ ಸಂದೇಶ ಚೆಂಕ್ಲು ಮೆರ್ನ ಇಲ್ಲ ಬೈದ ತುಕ ಪೋಯಿ ಉಲ್ಲೇರಿ ಆರು ಬಿಜ್ಜೆರು ಏನು ಪುರ ಮಲ್ದೇರು ಪುರ ಅರ್ನ ಪುರ ಕಲಾಕೃತಿ ಅವು ಒಂದು ಪುರ ತೂಕ ಫಸ್ಟ್ ಟೈಮ್ ಬರ್ತೀನಿ ಹಂಗೆ ಪೂರ ತೂಕ ಪೋಯಿ ಉಲಾಯ್ ಪೋಯಿ ಹೌ ಡು ಯು ಡು ಹೌದು ಮೊಬೈಲ್ ಇಲ್ಲ ಗೊತ್ತಿತ್ತು ಹಿಡಕೊರ್ಲಿ ಒಂದು ಮೊಬೈಲ್ ಇಲ್ಲೇ ಹಿಡ್ಕಂತ ಎಂಕಲ್ ಈ ವರ್ಷದ ಈತ ಜನ ಒಂದು ವರ್ಷದ ಫಿನಾನ್ಷಿಯಲ್ ಇಯರ್ದ ಯಾನ್ 46,500 ಜನ ಅಂಚ ಎವ್ರಿ ಫಿನಾನ್ಷಿಯಲ್ ಇಯರ್ ಒಂದು ಚೇಂಜ್ ಆಪ್ ಉಲಾಯ್ ಪೋದ್ ಬರ್ಕ ಒಂದು ಇಲ್ಲಿ ಕೊಯಂಬೂರ್ನ ಅರ್ನ ಇಲ್ಲದ ಉಲಾಯ್ಡ್ ಬರೋ ವಿಡಿಯೋಗೆ ಪೆರಿಜ್ಜಿ ಅಂಚತ್ತಮ್ಮ ಪಿದೆ ಬತ್ತ ಮುಂದೇನ ದುಂಬುದಾಗೆ ನಾನು ವಿಡಿಯೋ ತೂದಿತ್ತೆ ಅಗ್ಲು ಏನ ಬಚ್ಚಲ ಮನೆ ಸ್ನಾನದ ಮನೆ ಪಂಡ ಒಂದೇ ಗುಂಡಿಡು ಒಂದು ಮೀಪೇರ್ಗೆ ಆಗ್ಲದು ಗುಂಡಿ ತುಲಿ ಒಂದು ಗುರ್ಕೆ ದುಂಬುದ ಬಾರಿ ಬರಾಕದ ಮೂಲು ಗುಂಡಿಡು ಒಂದು ಮೀಪಿಂಗೆ ದುಂಬುದಾಗಲ್ ಕೊಯಂಪೂರ್ ಪುರ ಅವು ಗುರ್ಕೆ ಅವು ಮೀಯನ ಕುಂಟಾಜಿಡ್ರಿ ಅಂಚ ಅದು ತುಕ ಬಲೆ ದುಂಪೈ ಇರೆಗ್ ಮೆರ್ನ ಇಲ್ಲ ಬತ್ತದು ಈ ವ್ಯೂ ಪುರ ತೂದು ಉಲೈದ ವಸ್ತು ಅವು ಒಂದು ಬರ್ತದೆ ಎಂಚ ಟಿವಿಡ್ ಮೊಬೈಲ್ಡ್ ಬೊಕ್ಕ ಪೋತಿನಗೆಲ್ಲ ಪೂರ ಕೇಂದ್ ಗೊತ್ತಿತ್ತಂಡ್ ಸೊ ಇನಿ ಲೈವ್ ಆದ್ ತೂಯ ಅಂಗೆ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಸ್ಪಾಟ್ ಯಾರಿಗೆ ಬೈದಿನ ಕೆತ್ತಿನ ಪ್ರಶಸ್ತಿ ಯಾರು ಬರೆದಿನ ಬುಕ್ಕು ಬೊಕ್ಕ ಮುಲ್ತ ಒಂಜಿ ವಾತಾವರಣ ಕೋಲ್ಡು ನಮ್ಮ ಅಂಚಿಡು ಫ್ಯಾನ್ ಏತಿತ್ತಿನಲ ನಾಟುಜಿ ಮುಲ್ಪ ಫ್ಯಾನ್ ದಾಲ ಬೊಡ್ಚಿ ಅಂಚಿನ ಕೋಲ್ಡ್ ಉಂಡು ಇಂಚಿನ ಪ್ಲೇಸ್ಗೆ ಮಾತೆರ್ಲ ವಿಸಿಟ್ ಆಲೆ ನಿಗಲ ಒಂಜಿ ಲೈವ್ ಅನುಭವ ಆಪುಂಡು. ಥ್ಯಾಂಕ್ ಯು ಧನ್ಯವಾದಗಳೊಂದಿಗೆ ನಾವು ಚೇತನ್ ಶೆಟ್ಟಿ ಮತ್ತು ಕ್ಯಾಮರಾಮ್ಯಾನ್ ರೋಹಿತ್ ಒಟ್ಟಿಗೆ ಸಾಗರ್ ತೂಲೆ ಅಲ್ಲು ಆರು ಫುಲ್ ಸ್ಟಡಿ ಮಲ್ತೊಂದಿತ್ತಿನ ಬಕ್ಕ ಒಂದು ಫುಲ್ ಥಿಂಗ್ಸ್ ಉಂಡು ಅಲ್ಲು ಲಂಚನೆ ಒಂದು ಮೂಜಿ ಮಾಡಿ ಹೊರ ಫುಲ್ ಸೇಮ್ ಇಂಚನೆ ಇತ್ತು ತುಂಬುದಿಲ್ಲ ಅಂಡ್ ಫುಲ್ ಹೊರ ಡೆಮಾಲಿಶ್ ಮಲ್ತದು ಕೂಡ ರೀಬಿಲ್ಡ್ ಮಲ್ದಿನಿ ಪಂಡ ಪಂಚಾಂಗ ಬರ ದಾಳಿ ಪಂಡ ಕಟ್ಟಿತ್ತು ಮಂಚ ಅದು ಫುಲ್ ಡೆಮಾಲಿಶ್ ಮಲ್ತದು ಕೂಡ ಅಂಚನೆ ಸೇಮ್ A to Z ಇಂಚೆತ್ತನ ಅಂಚನೆ ಫುಲ್ ರೀಬಿಲ್ಡ್ ಮಲ್ತ್ ಕಟ್ಟಿದ್ದೇನೆ ಇಲ್ಲೊಂದು ಮೂಲೆನುಂಡು ತೂಕ ಪೊಯ್ ಒಂದು ಪುರತುಲಿ ಮೂಲದಲ ಒಂದು ಮಲ್ಪೊಲಿ ವಿಡಿಯೋ ಮರಜ್ಜಿ ತಡಿಕೆ ಮಾಡತ್ತೊಂದು ಪಂಡ ಏನಂಚನ್ ಗೊತ್ತುಜ್ಜಿ ತುಲೆ ಒಂತುಲ ನೇಗಿಲು ಅಕ್ಕ ಅಂದ ಹೌತುಲೆ ನಟ್ಟಿದ ಒಂದು ಮೀನ್ ಪತ್ತನತ ಚೇತನ್ ಬಾಯ್ ಎತ್ತಿನ ಗಾಡಿದ ಹಾ ಎತ್ತಿನ ಗಾಡಿ ತಲೆ ಅಂಡ ಎತ್ತಿಜ್ಜಿ ಕಿದೇಟುಂಡು ಇದು ಸೌಂಡ್ ಬರುತ್ತಾ ಏನು ಎತ್ತಿನ ಮಾರೆ ಉಂದಾ ಹಾ ಎಂತಿಲ್ಲ ಅದು ಮೇಲಿದಿತ್ತಲ್ಲ ಅದಕ್ಕೆ ತಾಗುದು ಅಷ್ಟೇ. ನಮ್ಮ ಫೋಟೋಗ್ರಾಫರ್ ಚೇತನ್ ಜೊತೆ ಫೋಟೋಗ್ರಾಫರ್ ಬೇಡ ಜಾಸ್ತಿ ಫೋಕಸ್ ಮಾಡ್ಲಿಕ್ಕೆ ಹೋದ್ರೆ ನೀವು ಮಲ್ಲೆ ಜಂಚನಿಗೆ ಪ್ಲಾ ಮೇಡಮ್
ನೋಡ್ಕೊಳ್ಳಿ. ಥಮ್ಸ್ ಅಪ್ ಮಾಡಿ ಒಂದು. ನಮ್ಮ ಈಸೆ ಮೆರ್ನ ಸಮಾಧಿ ನಡ್ಕೊಂಡು ಹೋಗ್ಬೇಕಾ ನಮ್ಮ ಈಸೆ ಕವಿ ಶೈಲಾಗ ಪೋಂದಿಲ್ಲ ನಮ್ಮ ಈಸೆ ಕವಿ ಸಮಾಧಿ ಬತ್ತ ಮೊದಲಿ ಫುಲ್ ಓಲ್ತುಂಡಲ್ಲ ಗರ್ಲ್ಸ್ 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 ಹಾಂ 1994 ಅವೇನು ಬರ್ಪೇರಿ ಶೇರ್ ಲಕ್ಕಲಿ ಬರ್ತ್ ಡೇಟ್ಲ ಡೆತ್ ಡೇಟ್ಲ ಹಿಂದೆನಿಲ್ಲ. ಏನು ಸರ್ ಎಲ್ಲಿ ನಿಲ್ಸಿದ್ರ ಸರ್ ಫ್ರೆಶ್ ಮೈಂಡ್ ಫ್ರೆಶ್ ಇಲ್ಲಿ ಆಗುಂಬೆ ಘಾಟಿಯಲ್ಲಿಯಾ ನೀವೇನು ಸರ್ ನಗಾಡ್ತೀರಾ ಏನು ತಮಾಷೆ ಮಾಡಿ ಮೈಂಡ್ ಫ್ರೆಶ್ ಆಗ್ತಿತ್ತು ಈಗ ಒಂದು 2 ನಿಮಿಷದಲ್ಲಿ. ಕಣ್ಣು ಕೂರಿ ಕೂರಿ ಇನ್ನೊಂದು ಬಾರ್ಲಾಗಿದೆ ನಿದ್ರೆ ಒಳ್ಳೆ ಭಾಷೆ ಮಾತಾಡ ಮೈಸೂರಲ್ಲೇ ಇದೆ ಉಡುಪಿ ಮೈಸೂರಲ್ಲಿ ಬ್ಯಾವರ್ಸ್ ಹೇಳೋದಿಲ್ಲ, ಡೈರೆಕ್ಟ್ ಅಲ್ಲಿಗೆ ಒಳ್ಳೆ ಭಾಷೆ. ಹಾಗಾಗಿ ನಾವು ಇಲ್ಲಿ ಗೊತ್ತಲ್ಲ ನಾವು ಯಾರ ಆಮೇಲೆ ಸನ್ಸೆಟ್ ಸನ್ಸೆಟ್ ಬೋದಲ್ ತರಿಸಿದಾಗ ಇಲ್ಲ ಬೋಪ ತೂಕ ಏನು ಪುರಾಪುಣ ನಾವೀಗ ಆಗುಂಬೆ ಸನ್ಸೆಟ್ ತೂವರೆ ಬೈದ ಕರೆಕ್ಟ್ ಟೈಮ್ ಆತ 9 ಗಂಟೆ 5:30 5:10 ಸನ್ಸೆಟ್ ತೂಪಿನ ಕರೆಕ್ಟ್ ಟೈಮಿಂಗ್ ಬೈದ ತೂಕ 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 ಮುದ್ದಿಲೆ ರೈಡರ್ಸ್ ನಗಲ್ ಜೇದೇರ್ ಈಗಂತ ಮಾರೆ ನಿಮಗೆ ಮದುವೆ ಆದ್ಮೇಲೆ ಹೇಗೆ ಅನಿಸ್ತಾ ಇದೆ ಇವ್ರು ಒಳ್ಳೆ ಹೇಳಿದ್ರ ಕೆಳಗಡೆ ಹೋಗ್ಬಿಟ್ರೆ ಅವ ಮೇಲೆ ಹೋಗಿರ್ತ ಅವಲ್ಲಿ ಮೇಲೆ ಹಾರಿದಲ್ಲ ಅದು ಇವ್ರು ಹೇಳುದು ಅವ ಇಲ್ಲಿಂದ ಕೆಳಗೆ ಹೋಗ್ಬಿಟ್ಟ ಮೇಲೆ ಹೋಗಿರ್ತ. ಎಂತ ಕಾಮಿಡಿ ಮಾಡಿ ಕರೆಕ್ಟ್ ಅಲ್ವಾ? ಹಾಂ ಕರೆಕ್ಟ್ ಸರ್. ಮತ್ತು ಅಧಿಕ ಪ್ರಸಂಗ ಅಲ್ಲ ಅವನ ಅಪ್ಪನ ಮನೆ ಹೊತ್ತು ಆರುದಲ್ಲಿಗೆ ಎಂತ ಅನ್ಸ್ಕೊಂಡಿದ್ದೆ ಬೇಡ ಬೇಡ ಬರ್ಲಿಲ್ವಾ? ಗಾಯ್ಸ್ ನಮ್ಮ ಹೆಸೆ ಪೋದು ಬತ್ತ ನಾನು ಇಲ್ಲ ಜೂರ್ದು ರೇಪು ನಾತೆ ಗಮ್ಮತ್ತ ಫುಲ್ ಟ್ರಿಪ್ಪು ಕಾಂಡೆಡಿಂಚಿ ಒಂಜಿ ಬೊಟ್ಟ ಬರ್ಸಕ್ಕೆ ಇಸೆ ಬಳ್ಳ ಬರ್ಸಾರ ಇಲ್ಲ ಹೋಗ್ಬಿಟ್ಟು ಟೈಮ್ ಇಡು ಕ್ಲೈಮೇಟ್ ಇಸೆಡ್ ಎಕ್ಕಡಿದ್ದನ್ನು ನನ್ನಲ್ಲ ಬಾಂಬಾತು ಅದು ಗಮ್ಮತ್ತಾಂಡ ಟ್ರಿಪ್ಪು ಹೋದು ಬತ್ತ ಲಾಯ್ಕ್ ಇಡ್ಬೋದು ಬತ್ತ ಕುವೆಂಪುಂತುಯ್ಯ ತುಯ್ಲಕ್ಕ ನ್ಯಾಂಡ್ ಪೂರ ತೂವನಗ ಲೈಫ್ ಇಷ್ಟು ಪೂರ ಲೈಫ್ ಇಷ್ಟು ಅದು ಪುಜ್ಜೆ ಅದ್ರ ಮೀಪಿನ ಬೆಂದ್ರೆ ಬರುದು ತೊಟ್ಟಿ ಪೂರ ಗಮ್ಮತ್ತಾಂಡ ಡೇ ವೆಲ್ ಸ್ಪೆಂಟ್ ಈಗೆಲ್ಲ ಓಲೆ ಒಂದಿದೆ ಈಗೆಲ್ಲ ಪೋಲೆ ವಿಸಿಟ್ ಕೊರ್ಲೆ ಒಂದು ಕಾರ್ಡ್ ಹೊಡೆ ಇಂಡಿಯಾ 500 ರೂಪಾಯಿ ತುಲೆ ಮತ್ತು ಖುಷಿಯಾನು ಕಾರ್ಡ್ಲ ಪೂರಲ ಖುಷಿಯಾನು ಮೂಲುಂಡು ಐನು ಆಜಿ 7 ಪ್ಲೇಸ್ ಉಂಡು ಉಲಯಾರ್ನ ಸ್ಮಾರಕಲ ಉಂಡು ಅಡೆಗಳ ಪೋಲೆ ಲಾಯ್ಕ್ ಉಂಡು ಒನ್ ಡೇ ಟ್ರಿಪ್ಗೆ ನಿಗಲೆ ಬೆಸ್ಟ್ ಟ್ರಿಪ್ ಅಂತ ಪಣ್ಣಲಿ ಪ್ಲೇಸ್ ಅಂತ ಪಣ್ಣಲಿ ನಿಯರ್ ಬೈ ಉಡುಪಿ ಅರೆಗಂಡ ಪೋಲೆ ಇತ್ತುಂಡ ಕುವೆಂಪುನಾರ್ನ ಇಲ್ಲ ಬೋಲೆ ಉಲೇಡು ವೀಡಿಯೋಗೆ ಪರಿಚಿ ನಾನು ಚೂರಿಂಚ ಮೊಬೈಲ್ಗೆ ಎತ್ತೀನಿ ಅಲ್ಲಿ ಮೊಬೈಲ್ ಇಡು ಒಳಗಿಡ ಇದೇ ಬಲ ಬಂಡೆ ತಾಲ ಬಂದಿರು ಒಳಗಿಡಲ್ಲಿ ಯಾರದ ಅನ್ನಕ್ಕೆ ದಾರಿ ಇನ್ನೊಬ್ರಿಗೆ ಹಂಗೆ ಬೈದದು ಎಂತ ಮಾಡುದು ನೆರಿಯರು ಎರಿಯಾಗ ಒಂಜಿ 2-3 ಜಂಟ ಪಾಚರ್ ಪದ ಒಂಜಿ ರಾಟ್ ಸಬ್ಸ್ಕ್ರೈಬ್ ಮಲ್ಪಾಯ ಅಂಚದ್ ನಿಗಲ್ಲ ಮಲ್ಪ್ಲೆ ನೀವು ಮಾಡಿ ಜೋಕ್ಲೇನ್ ಸಪೋರ್ಟ್ ಮಲ್ಪ್ಲೆ ಒಂದು ವರ್ಷ ಚಿಕ್ಕ ಒಪ್ಪಲ ಕೊಲ್ಲಿ 2 ವರ್ಷ ಮಲ್ಲೆಗೆ ಅಂಚದಿಪ್ಪನಗ ನಮ್ಮ ಭತ್ತ ಮುಲ್ಲೇರು ಸಾ ಪಾಟೀಲು ಮುಲ್ಲೇರು ಸಾಗರ್ ಶೆಟ್ಟಿ ಅಂಗಡಿ ಬಿಟ್ಟು ಮೂಲು ನವಚೇತನ್ ಶೆಟ್ಟಿ ಒಂದು ತಂದೆಯ ಮಗು ಮಾತ್ರ ಒಂದು ಮಗುವಿನ ತಂದೆ ಅಂಚದ ಒಂದು ತಂದೆಯ ಮಗು ಎಡ್ಡೆ
ಏನು ಬಂದ್ಪಿ ನೀನು ಹೆಂಗೆಲ್ಲ ವ್ಲಾಗಿಂಗ್ ಯೂಟ್ಯೂಬ್ ಜರ್ನಿ ಸ್ಟಾರ್ಟ್ ಮಾಡ್ತು 1 ವರ್ಷ ನಾವು ಮಸ್ತ್ ಖುಷಿ ಇನ್ನೀಕ್ ಪಂಡ ಒಂದು ಶನಿವಾರ ವ್ಲಾಗ್ ಬರ್ಪಿನ ಅತ್ತು ಶನಿವಾರ 1 ವರ್ಷ ಆಪುಂಡು ಸ್ಟಾರ್ಟ್ ಮಲ್ತಿನ ಒಂದು ಸ್ಟಾರ್ಟ್ ಮಲ್ತ ವಿಡಿಯೋ ಅಲ್ಪನೆ 1 ವರ್ಷ ಬಿಡ್ತು ಕರೆಕ್ಟ್ ಆಣಿಪ ಒಂದು ಲವ್ ಕೋಇನ್ಸಿಡೆನ್ಸ್ ಆತು ದಯೇನ ದಾದ ಗೊತ್ತುಜ್ಜಿ ತುಕ ದೇರ್ನಲ ಅದೊಂದು ಬಡ ನಿಗನಲ ಆಶೀರ್ವಾದ ಪಡ ಅಂಚನೊಂದು ಒಂದು ವ್ಲಾಗ್ ಒಂದು ಮೂಲೆ ಎಂಡ್ ಮಲ್ಪು ಅಂಚೆ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕಿಗ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಮೈನ್ ಎಂಕಲೆಗೆ ಖುಷಿ ಆಪುಂಡು ನಲ್ಲ ಬೇತೆ ಬೇತೆ ಜಾಗ ತಿರ್ಕೊ ಎಂಕಲೆ ಸಾಗರ ಎರ್ನ ಬೆಲ್ ಬೊಟ್ಲೆ ಬರ್ಚಿ ಚಾನಲ್ ದ ಬೊಟ್ಲೆ ಚಾನಲ್ ದ ಬೊಟ್ಟು ನೆನ್ನ ಬೊಟ್ಲ ಕಾನೆ ಅವಿಂದ ಬೊಟ್ಲೆ ಅಂಚೆ ಬಣಂದು ಅಂಚೆ ಬಣಂದು ಒಂದು ವ್ಲಾಗ್ ಒಂದು ಮೂಲೆ ಎಂಡ್ ಮಲ್ಪು ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕಿಗ ಬೈ ಗಾಯ್ಸ್ ಪೀಸ್ ಔಟ್ ನಾನಿಲ್ಲ ಈಗ